ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೋಲಾರ ಮಾತೆಲ್ಲ ನೀಕು ತೋರಿದ್ರೆ ಭಾಗೀರಥಿಗೆ ನನಗೆ ಫ್ರೆಂಡ್ಸ್ ಇನಿ ಮೆಹಂದಿ ಫಂಕ್ಷನ್ ಎನ್ನ ಅತ್ತಿಗೆ ನಮ್ಮ ಮಾವನ ಮಗಳನ್ನ ಪಂಡ ಯಾನು ಪುಟ್ಟಿನ ಇತ್ತಿನ ಇಲ್ಲಾಡು ಇಡೀ ಮೆಹಂದಿ ಫಂಕ್ಷನ್ ಮಸ್ತ್ എനിക്ക് ಖುಷಿ ಅವನುಂಡು ಪಂಡ ಇಂಚಿನ ಗಲಿಗೆ ಸುಮಾರು ವರ್ಷ ಅಂಡು ಬರಡು ಒಂದೇನೆ ತಂದಿತ್ತೆ ಮಸ್ತ್ ವರ್ಷ ತಕ್ಕ ಇಂಚಿನ ಗಲಿಗೆ ಕೂಡ್ದು ಬತ್ತುಂಡು ಅಂಚ ಮಸ್ತ್ ಖುಷಿ ಅವನುಂಡು ತುಕ ಹಿನಿ ಮೆಹಂದಿ ಫಂಕ್ಷನ್ ವೀಡಿಯೋಸ್ ಪೂರ ಏನು ಭಾಗೀರಥಿ ಬಲ್ಪರ ಟ್ರೈ ಮಾಡ್ಬೆ ಅಚ್ಚ ಇಂಕ್ಲು ಪೂರ ಅಡಿಗೆಡಿದ್ದ ಬಜ್ಜಿಲು ಸಜ್ಜಿಗೆ ಪೂರ ಅಂಡು ನಾನು ಸಾಂಬಾರಿಗೆ ಮಾಮಿ ಮುಲ್ಪ ರೆಡಿ ಮಾಡ್ಕೊಂಡು ಇದ್ದೆ ನಮ್ಮ 12 ಆಕಾಶ ಮಾಮ ಬತ್ತದು ಗುಲ್ಡೇರ ಮೂರು ಮಲ್ಲ ಮಂಚುಲ್ಲೆ ಪೂರ ಒಲಿಯರಿ ಬೇಲೋಡಲ್ಲೇರೆ ನಮಗೆಲ್ಲ ಹಾಕದು ನೆಚ್ಚಿ ಮುಕ್ಕವಾರ್ದು ಜೆಪ್ಪುನೆ ಕೂಡ ತುಲೆ ಆಯ್ಕೆ ಬೈನ ಮೋನೆ ತೋಜರಲ್ಲಿ ಎಂಚ ಹೇಳದ ಆಮೇಟು ಅದು ಮುಸುಟು ಬಾರ್ದು ಉಂತುದೆ ಸತ್ಯವಾದ್ಲ ಎಗ್ ಟೈಮ್ ಇಜ್ಜಿ ಮುಲ್ಪ ಆನಲ್ಲ ಟೈಮ್ ದೆತ್ತೊಂದು ವಿಡಿಯೋ ಮಾಡ್ತೊಂದುಲ್ಲೆ ಏರ್ಲ ನನ್ನ ದಾಲ ಕಮೆಂಟ್ಸ್ ಪಾಡು ಚಿರಿಗೆ ದಾಲ ಬೇಲೆ ಇಜ್ಜಾನೆ ಬೇಲೆ ಉಂಡು ಬೇಲೆ ಮಂತುದು ಈತು ಮೂರು ಬರುದು ವಿಡಿಯೋ ಬಲ್ಪದ ಛಾಯ ಅವನುಂಡು ಸಜ್ಜಿಗೆ ಬಜಿಲು ಎನ್ನಲ್ಲೇ ಇಟ್ಟು ಅಕ್ಲು ಪೂರ ಬೇಗ ಚಾಪರು ವಿಡಿಯೋಗೆ ಪೂರ ಪ್ರತಿಕ್ರಿಯೆ ಮನ್ಪೋಡು ಈ ಸತಿದ ಮುಲ್ಪ ಯಾನ್ ಎನ್ನ ಮಾಮನ ಜೋಕ್ಲರಡ್ಡು ಜನ ಅಂಚ ಅಕ್ಕಲು ಸಾರಿಗೆ ಪಿನ್ನು ಹೊತ್ತೊಂದುಲ್ಲೇರು ಮಾತೇನಲ್ಲ ಮಾಮಿನ ಅಕ್ಕಲ್ನ ಎನ್ನ ಪೂರ ಯಾನ್ ಮಾಮನ ಅಕ್ಕಲ್ನ ಡ್ರೆಸ್ಸಿಲೆಗೆ ಪೂರ ಇಸ್ತ್ರಿ ಪಾಡುವ ಒಂದುಲ್ಲೆ ಮಾಮನ ಅಕ್ಕಲ್ನ ಅಂಗಿ ಮುಂಡು ಪೂರ ಅಕ್ಕಲ್ನ ಡ್ರೆಸ್ಸಿಲೆಗೆ ಇಸ್ತ್ರಿ ಪಾಡುವ ಒಂದುಲ್ಲ ಇಂಕ್ಲು ಪಂಡ ಒಂತೆ ಫ್ರೀ ಆನಾಗ ಮುಲ್ಪ ದಯ ಪಂಡ ಇಂಕ್ಲಿಗೆ ಬಿನ್ನೀರು ಮಧ್ಯಾಹ್ನನಾಗ ಎತ್ತುನೆ ಆತನಾಗ ಅಲ್ಪ ಪೂರ ರೆಡಿ ಆದ ಎಂಕ್ಲು ಮುಲ್ಪ ವಿದ್ಯಾನಿಲಯ ಬರ್ತದೆ ಮುಲ್ಪ ಡ್ರೆಸ್ಸಿಗೆ ಪೂರ ರೆಡಿ ಮಾಡ್ತೊಂದಲ್ಲ ಪಂಡ ಮಂಜಲಾದ ಒಂದು ದಿನ ಗ್ಯಾಪ್ ಉಂಡು ಮದಿಮೆಗೆ ಆಂಡಲ ಎಂಕ್ಲಿಗೆ ಗ್ಯಾಪ್ ಇತ್ತನಲ್ಲ ಮನದಾನಿ ಟೈಮ್ ದಿಕ್ಕು ಚಿನ್ನ ಪಂಡದ ಎಂಕ್ಲು ಮಂಜಲ್ ದಾನಿ ಬೊಲ್ಪಕ್ಕೂ ಮುಲ್ಪ ಫುಲ್ಲು ರೆಡಿ ಮಾಡ್ತೊಂದುಲ್ಲ ಇಸ್ತ್ರಿ ಪೂರ ಪಾಡೋಂದುಲ್ಲ ಅಂಚ ಎಂಕ್ ಜಾಸ್ತಿ ಇಸ್ತ್ರಿ ಪಂಡ ಬೆರಿ ಪೂರ ಬೇನೆ ಪುಡು ಅಂಚ ಆಯ್ನಾತ ನಿಧಾನ ಪಾಡೋಂದುಲ್ಲ ಏನು ಇಸ್ತಿರಿ ತುಂಬ ಪೂರ ಫಾಸ್ಟ್ ಪಾಡೋಂದಿತ್ತೆ ಅಂಚನೆ ಜೋಕುಲು ಮತ್ತು ತೊಳಿ ಸಾರಿಗೆ ಇಸ್ತಿರಿ ಇಂದು ಸೀರೆಗೆ ನೀರಿಗೆ ಬತ್ತೊಂದುಲ್ಲೇರು ಒಂದು ವಿಡಿಯೋ ಮಂದಿಗೆ ಹಿಂಗಳ ವಿಕಾಸ ಅಂಚ ಈ ರೀತಿ ಉಂಟು ಅಂಚ ಭಯಂಕರ ಫಾಸ್ಟ್ ಎಣಿಸುದುಲೆ ಎನ್ನ ಅತ್ತಿಗೆ ರೆಡಿ ಆದಾಂಡು ಮದಿಮಾಲು ಮಂಜಾಲು ಸೀರೆ ಕೊರಿಯರ್ ಬರ್ಪೇರು ಮದಿಮೇನ ಇಲ್ಲಲ್ಲು ಅಂಚ ಅಲ್ಲಿಂದ ರೆಡಿ ಮಾಡ್ಬೇಕು ಎಂಕಲೆಲ್ಲ ಬಿದ್ದಾಡ್ದಾಂಡು ಬೊಕ್ಕ ರಾತ್ರಿ ಮಂಜಾಲು ಮತ್ತೆ ಎಂಕಲ ಉರುಡು ರಾತ್ರಿ ಎನ್ನ ಅಲ್ಪದ ಉರುಡು ಮಧ್ಯಾಹ್ನ ಅಂಚ ಮಲ್ಲ ಅಲ್ಪದ ಲೆಕ್ಕ ಇಜ್ಜಿ ಮುಲ್ಪ ಅಂಚ ಎಂಕ್ಲು ಇತ್ತು ರೆಡಿ ಆದುಲ್ಲ ವಿನ್ನೀರು ಬರಿಯಾರಂಡು ಸರಿ ಅಕ್ಲು ಬತ್ತಾಯ್ಕಂಡು ವಿಡಿಯೋ ಅಂದ್ಬಿಟ್ಟು ಬೈ ನೆಕ್ಸ್ಟ್ ಮುಲ್ಪ ಅಕ್ಲು ಮಂಜಲ್ ಸಾರಿ ಕೊರಿಯರ ಬತ್ತಿತ್ತೇರು ಅಂಚ ಯಾನೆ ಮುರ್ತೊಳಿ ಆಯ್ನಿಡ್ದವರ ಯಾನೆ ದುಮ್ಮು ಪೋಡ ಹಾಕೊಂಡು ಅಂಚ ಅಲೆನಲೆ ತಂದು ಪಿದೈ ಬತ್ತೆ ಪಂಡ ಎಂಕ್ಲ ಕ್ರಮ ಇಂಚ ಬಾಕಿ ಟಿಕೆಟ್ ಎಂಚ ಪೂರ ಕ್ರಮ ಉಂಡು ಗೊತ್ತುಜಿ ಎಂಕ್ಲ ಕ್ರಮ ಎಂಚ ಉಂಡು ಆ ರೀತಿಡು ಮುಲ್ಪ ಎಂಕ್ಲು ಮಂತೊಂದುಲ್ಲ ಅಂಚ ಅಕ್ಲು ಪೂ ಸೀರೆ ಕೊರ್ನಾಗ ಎಂಕ್ಲು ಪೂ ಸೀರೆ ತೊಂಡ ಅಂಡ ಮುಲ್ಪದ ಎನ್ನ ಕಂಡನಿಲ್ಲದ ಕ್ರಮನೇ ಬೇತೆ ಎನ್ನ ಅಪ್ಪೆಲ್ಲದ ಕ್ರಮನೇ ಬೇತೆ ಇಲ್ಲಿ ಮಧ್ಯಾಹ್ನ ಮಂಜಲ್ ಸೀರೆ ಕೊರಿಯರ ಬರ್ಪೇರು ಅಂಚ ಬೊಕ್ಕ ಅಕ್ಲು ಒಣಸದು ಪುಪ್ಪೇರು ಮದಿಮೇನ ಮೆಗ್ಗೆಲ್ಲ ಬೊಕ್ಕ ಅಕ್ಲು ಬತ್ತನೆ ಕುಡೊಂಜಿ ಚಿಕ್ಕಪ್ಪನ ಮಗೇನದಲ್ಲ ಅಂಚ 2 ಜನ ಬತ್ತಿತ್ತೀರ ಅಕ್ಲು ಅಂಚ ಬತ್ತೇಕ ಎಂಕ್ಲ ಉದ್ಯತೊಂದೇಕ ಎಂಕ್ಲ ಹಿರಿಯರ್ನ ಕಾರ ಪೂರ ಪತ್ತದ ಆಯ್ನೆ ತೊಕ್ಕ ಬೊಕ್ಕ ಮಂಜಲ್ದ ಕಾರ್ಯಕ್ರಮ ರಾತ್ರಿ ಅಂಚ ಬೊಕ್ಕ ವನಸು ಪೂರ ರೆಡಿ ಆಪನು ಐದು ಕೆಲವು ಕ್ರಮ ಮನ್ಪರಂಡು ಅವಿನ ನಿಕ್ಲು ನೆಟ್ಟು ತೂವೊಂದು ಪೋಲೆ ನಿಕ್ಲಿಗೆ ಗೊತ್ತಾಗ್ನದು ಆಯ್ತು ಮತ್ತು ಇಂಚಿನ ಮಾತ್ರ ಕ್ರಮ ಉಂಡು ಬಂಡದು ಅಂಚ ಬೊಕ್ಕ ಇಂಕ ಜಾಸ್ತಿ ವೀಡಿಯೋ ನೆಟ್ ಸುಮಾರು ವೀಡಿಯೋ ಮಿಸ್ ಆತನು ಪಂಡ ಏನು ಕೆಲವು ಜೋಕುಲ್ಡ ಮೊಬೈಲ್ ಕೊಡ್ತಿತ್ತೆ ಏನು ಇತ್ತೇನೆ ತೂಯಿನಿ ಕೆಲವು ವೀಡಿಯೋಸ್ ಒಂದು ಮಿಸ್ ಆದುಂಡು ಪಂಡ ಅಕ್ಲು ವೀಡಿಯೋ ಮಂತೊಂತೀರ ಅಂಡ 1 ಮಂತದ ವೀಡಿಯೋ ಮಂತೊಂದಿತ್ತೇರ ಹಾಫ್ ಮಂತ್ ವೀಡಿಯೋ ಮಂತೊಂತೀರ ಗೊತ್ತುಜಿ ಇತ್ತೆ ಇಂಕ ಎಡಿಟ್ ಮನ್ಪರೆ ಕುಲ್ಲುನಾಗ ಗೊತ್ತಾವನುಂಡು
ಕೆಲವು ಸುಮಾರು ವೀಡಿಯೋ ಮಿಸ್ ಆದುಂಡು ನಡು ಕೆಲವು ವೀಡಿಯೋ ಮಿಸ್ ಆದುಂಡು ಆಯ್ನಾತ ಕವರ್ ಮಂತದ್ದು ವೀಡಿಯೋ ಮಂತೊಂದಿತ್ತೆ ಆಂಡಲ ಸುಮಾರು ಮಿಸ್ ಆತಂಡು ಏತು ವೀಡಿಯೋ ಮಂತದೆ ಆತಿ ಅನ್ ಮುಲ್ಪ ಪಾಡ್ದೆ ಎಂಕಲ್ನ ಮಂಜಲ್ ಎಂಚ ಕ್ರಮ ಅಂತ ಪಣ್ಣದು ನಿಕ್ಲು ಮುಲ್ಪ ತೋನ್ಕೊಲೆ ದೊಂಪ ರೆಡಿ ಮಂತೊಂದುಲ್ಲೆರ್ ದೊಂಪ ರೆಡಿ ಆತಂಡ್ ಐಕ ಡೆಕೋರೇಷನ್ ಮಂತೊಂದುಲ್ಲೆರ್ ಪಂಡ ಮದಿಮಲಗ್ ನೆಟಿನೆ ಪೊಗ್ಗೊಡ ಏನಾಡ್ದಾರ ಮೀದು ಪೂರ ನೆಟಿನೆ ಪೊಕ್ಕರೆ ಮದಿಮಲ್ ಇಕ್ಕೋಸ್ಕರ ಮುಲ್ಪ ರೆಡಿ ಮಂತೊಂದುಲ್ಲೆರ್ ಅಂಚ ಅಲ್ಪರ್ದ ಮದಿಮಾಯನ ಇಲ್ಲರ್ದ ಬತ್ತನಾಕಲ್ ಮುಲ್ಪ ಒಣಸು ಮಂತೊಂದುಲ್ಲೆರ್ ಅಂಚನೆ ಒಣಸ್ದು ಅಲ್ಪ ಒಂತೆ ದೆಪ್ಪರೆ ಬಂಡೆ ಅಂಚ ದೆತ್ತೇರು ಅಂಚ ಮಾಮನಕ್ಲ ಒಟ್ಟಿಗೆ ಕುಲ್ಲೆರಂಡ ಅಂಚ ಮಾಮನಕ್ಲ ಒಟ್ಟಿಗೆ ಕುಲ್ಲೆರು ಬೊಕ್ಕ ಎಂಕ್ಲು ಒಣಸು ಕುಲ್ಯ ಮಾತೆಲ್ಲ ಕುಳ್ಳಿ ನೇರ್ದು ಬೊಕ್ಕ ನಕ್ಕನಕ್ಲು ಬತ್ತೀರು ಬಾವೆ ಮೂಲು ನನ್ನ ಅವ್ರು ಎರಿಯವರಿ ನನಗೂ ಖುಷಿ ಎಂಗ್ಲಿ ಅಂಚನೆ ಮುಲ್ಪ ದೇವರ ಮಂಟಪ ರೆಡಿ ಮಂತೊಂದುಲ್ಲೆರ್ ಬೊಕ್ಕ ಯಾನು ಮೆಹಂದಿಗೆ ತಪ್ಪು ರೆಡಿ ಮಂತೊಂದುಲ್ಲೆ ಪಂಡ ಒಂತೆ ಕೈಕ್ ದಿಯರೆ ಮೆಹಂದಿ ಆವುಡು ಮದಿಮಲ್ ರೆಡಿ ಆಯಲ್ಲ ಮಂಜಾಲಿಗೆ ರೆಡಿ ಆಂಡು ಫೋಟೋ ಶೂಟ್ಗೆ ಮಾಮನಕ್ಲು ಪೂರ ರೆಡಿ ಆಯ್ತೀರ ಅಂಚನೆ ಮುಲ್ಪ ಫೋಟೋಗ್ರಾಫರ್ ಬರ್ತದಲ್ಲ ಅಂಡ್ ದುಮ್ಮದ ಕಾಲೋಡು ಪೂರ ಇಂಚ ಪೂರ ಫೋಟೋಶೂಟು ಅಂಚ ಇಂಚ ಪೂರ ದಾಲ ಇಚ್ಚಾಂಡು ಇತ್ತುಂಡು ಫೋಟೋಶೂಟು ಆಂಡ ಈ ರೀತಿ ಪೂರ ಕಡಿಮೆ ಇತ್ತೆದ ನೆಟ್ ಸುಮಾರು ರೀತಿಡು ಫೋಟೋಶೂಟ್ ಮನ್ಪೇರು ಅಂಚನೆ ಯಾನು ಅಕ್ಲು ಫೋಟೋ ದೀಪ್ನಾಗ ಒಂಜಿನ ಮುಂಡಾಲೆ ನೋಡ್ತಾರೆ ಒಂದೊಂತಾರೆ ಅಂಚನೆ ಯಾನು ಚೂಚೂರು ವೀಡಿಯೋ ಮಂತೊಂದು ಪೋಯಾತೆ ಬೊಕ್ಕ ಜಾಸ್ತಿ ಮನ್ಪರೆ ಪೋಯ್ಜಿ ಅಂಚನೆ ನೆಕ್ಸ್ಟ್ ಅಲ್ಪ ಮಂಜಲ್ ಪೂಜಾರೆ ರೆಡಿ ಆಂಡ್ ಉಲಾಯಿ ಅಡಿಗೆ ದುರುಮುಡು ದೇವರೇನಂದು ಇದು ಅಲ್ಪ ಅಂತೆ ಪ್ರಾರ್ಥನೆ ಮಂತದು ಮದಿಮಲಿಗೆ ಕುಳ್ಳದು ಮಂಜಲ ಪೂಜೆನು ಫಸ್ಟ್ ಮೂರ್ತೋಳಿ ಪೂಜಾರೆ ಅಂಚ ಫಸ್ಟ್ಗೆ ಯಾನೆ ಮುಲ್ಪ ಪೂಜೆ ಒಂದುಲ್ಲೆ ಐದೊಕ್ಕ ಎನ್ನೊಟ್ಟಿಗೆ ಏತು ಜನ ಉಂತುದಿರು ಆಕಲು 5 ಜನ ಅವಡು ಏನನ್ನು ಕೊಡ್ತು ಅಂಚ 5 ಜನಲ ಮುಲ್ಪ ಅಲ್ಲಿಗೆ ಮಂಜಲ ಪೂಜೆನಲ್ಲ ಪಂಡ ಅಲ್ಪ ಉಳ್ಳಾಯಿ ಮುರ್ತೊಳಿ ಮಾತ್ರ 5 ಪಿದೈ ಬರ್ತದೆ ಮುಲ್ಪ ಒಂಜಿ ಶಾಸ್ತ್ರ ಮನ್ಪುಣೆ ಪಂಡ ಉಳ್ಳಾಯಿ ಅಂತೆ ಜಾಗಿ ಕಡಿಮೆ ಏನಿರ್ತಾವ್ರ ಅಂಚ ಆ ಶಾಸ್ತ್ರವನ್ನು ಪಿದಯ ಮಂತೊಂದುಲ್ಲ ಇಂಕ್ಲು ಅಂಡ ಎನ್ನ ಉರುದ ಕ್ರಮನೆ ಬೇತೆ ಮುಲ್ಪ ಕ್ರಮನೆ ಬೇತೆ ನಿಕ್ಲೆಗ್ ಎನ್ನ ಮುಲ್ಪದ ಕ್ರಮ ತೂನಾಗ ನಿಕ್ಲೆಗ್ ಸರಿ ವ್ಯತ್ಯಾಸ ಗೊತ್ತಾವು ತೂನಾಗ ಅಂಚನೆ ಇತ್ತೆ ಮದಿಮಲೆನ ಮಿಯರೆ ಅಂದೆಂಕ್ಲು ಅಲ್ಪ ಅಲ್ಲೇ ತೊಂದು ಅಲ್ಪ ಕೆಲವು ಶಾಸ್ತ್ರ ಮನ್ಪರೆ ಉಂಡು ಐಟು ಸುಮಾರು ವೀಡಿಯೋ ಅಲ್ಪಲ ಮಿಸ್ ಆತಂಡೆ ಪಂಡ ಎಂಕ್ಲೆಗ್ ಕಲಸ ಪತ್ತೊಂದು 5 ಜನ ಅಂಚಿ ಪೂರ ಪೋಯರೆ ಪೂರ ಅಂಚೆ ಪೂರ ಉಂಡು ಶಾಸ್ತ್ರ ಅವು ಪೂರ ಮುಲ್ಪ ಓಲ ಬತ್ತಜಿ ಸುಮಾರು ವೀಡಿಯೋಸ್ ಮಿಸ್ ಆತಂಡೆ ಅಂಚ ಇಕ್ಕೋಸ್ಕರ ಮುಲ್ಪೇನು ಫುಲ್ಲು ರೆಡಿ ಮಂತೊಂದುಲ್ಲೆ ಇತ್ತೇದ ಜೋಕ್ಲಿ ಪೂರ ಇಂಚ ಪೂರ ಬೋಡು ಒಂದೊಂದು ಆಸೆ ಫೋಟೋಶೂಟ್ಗೆ ಅದಕ್ಕೋಸ್ಕರ ಅಲ್ಲ ಇಂಚ ಪೂರ ಉಂಡು ಮಾತ್ರ ಹಿಂಗೆ ಪೂರ ಇಂಚಿನ ಪೂರ ಕೊಂಟು ದೀತಲೆ ಇತ್ತೇನಿಕ್ಲು ಸೀರಿಯಲ್ಡ್ ಫಿಲ್ಮುಡು ಪೂರ ತೂದಿಪ್ಪಾರೆ ಇಂಚಿನ ಒಂಜಿ ಕೆಲವು ಪ್ರೋಗ್ರಾಮ್ ಉಂಡು ಅಂಚ ಅಲೆಗ್ಲ ಒಂಜಿ ಆಸೆ ಅದು
ಅಲ್ಲ ಮುಂಡು ಇಂಚೆನೆ ಮುಂಡು ಅಂಚೆನೆ ಎಂಕುಲು ಮುಲ್ಪ ಮಾತ ಪೊಂಜನಕಲು ಸೇರಿದು ಮುಲ್ಪ ಕ್ರಮ ಉಂಟುಂಡಿಲ್ಲ ಪಂಡ ಎನ್ನ ಮಾಮಿನಕಲು ಪೊಂಜನಕಲು ಪನ್ನಂಡ ನಿಕ್ಲು ಎಲಿಪಾರು ಎನ್ನ ಮಾಮಿನಕಲು ಅಕ್ಕನಕಲು ಪೂರ ಎಂಕಲು ಒಟ್ಟಿಗೆ ಉಳ್ಳ ಮುಲ್ಪ ಅಂಚ ಮದುವೆ ಇಂಗ್ಲ ಶಾಸ್ತ್ರ ಮಂತೊಂದುಲ್ಲ ಅಂಚೆನೆ ನಿಕ್ಲು ನೀನು ತಗೊಂಡು ಪೊಲೆ ಓಕೆ. ಅಂಚನೆ ಮುಲ್ಪ ಒಂದು ಬಾರೆ ಕಟ್ಪುಣನೆ ಕ್ರಮ ಅಂಚ ಬಾರೆ ಕಟ್ಕೊಂಡು ಉಳ್ಳಾಲ ಮದಿಮಾಲೆ ಅಂಚ ಯಾನ್ ಪನ್ನೊಂದುಲ್ಲ ಮುಲ್ಪ ಬಾರೆನ ಕಟ್ಪುಣ ತೂರ ಬೆಲ್ಲಿ ಇಪ್ಪೆದು ಎಂಕು ತೂದು ಬಾರೆ ಕಟ್ಪುಣದು ಅಂಚ ಮಾತೆಲ್ಲ ತಮಾಸೆ ಅಂತಂದು ಇತ್ತೇರು ಸುಮಾರು ಗಾರಿ ಗೌಜಿ ಅದಕ್ಕೋಸ್ಕರನೇ ವಾಯ್ಸ್ ಬರೋಂಗಿಲ್ಲ ಮುಲ್ಪ ದಯವಿಟ್ಟು ಹೆಚ್ಚಿನ ಮಾತೆಲ್ಲ ಪಾತಿರಲ್ಲ ನೆಟ್ಟು ವಾಯ್ಸ್ ಬರ್ಪುಣು ಅನ್ಪಣಕ್ಕೋಸ್ಕರ ಅಂಚ ಮುಲ್ಪ ಮದಿಮಲೆನ ರೆಡಿ ಮಂತಲೆ ತಂದು ಬತ್ತೆ ಮೀದು ಪೂರ ಅಂಡು ಅಂಚ ಸಾರಿ ತಂದು ಬತ್ತಲು ಸಾರಿ ಪಂಡ ಮಾತೆಲ್ಲ ಏನು ಸ್ಟೇಟಸ್ ಪಾಡಿನಿಟ್ಟು ಸುಮಾರು ಜನ ಎಂಡಕ್ಕಿ ಎಂದಿತ್ತೇರು ಇಂದು ಲೆಹಂಗ ಉಲ್ಪಾಡ್ದು ಸೂಪರ್ ಉಂಡು ಮಸ್ತ್ ಎಡ್ಡೆ ಶೋಕ್ ತೋಜುಂಡು ಮದಿಮಲೆಗೆ ಶೋಕ್ ತೋಜುಂಡು ಅಡೆ ಬತ್ತಿನಕ್ಕೆಲ್ಲ ಪಂಡಿನವೇನೆ ಆಂಡ ಅಂದು ಸಾರಿನಿ ಎಂಕ್ಲು ಯಾನ್ಲ ವಿದ್ಯೆಲ್ಲ ದುಮ್ನಾನಿ ರಾತ್ರಿ ಸುಮಾರು ಕೊಡ್ತದೆ ತೊಂದ ಈ ಇಂದೇನೆ ರೆಡಿ ಮನ್ಪರೆ ಅಲ್ಲೇನು ಪತ್ತೊಂದು ಅಂಚ ಆತ ಕಷ್ಟ ಬತ್ತನೇಕ್ ಬೊಲ್ಪು ಒಂದು ರಾತ್ರಿ ಗನಗ ಮಸ್ತ್ ಶೋಕು ತೋಜೊಂದಿತ್ತನ ಅಲ್ಲಿಗೆ ತುತ್ತದನಗ ಅಲ್ಲ ಸಪ್ರಾಯಿ ನೀಡಿದವರ ಶೋಕ್ ತೋಜುಂಡು ತೋರದಕ್ಲೆಗನ ಮಸ್ತ್ ತೋರ ತೋಜಿತು ಅದ ಅಣ್ಣ ಅಂಚ ಅಲ್ಲಿ ಸಪ್ರಾಯಿ ನೀಡಿದವರ ಮಸ್ತ್ ಶೋಕ್ ತೋಜುಂಡು ಅಂಚನೆ ಮೂಲು ಕ್ರಮ ಬಚ್ರೆಗಳು ಮಿತ್ತದೀದು ನಿಯತ್ತಲ್ತದು ಬುಡ್ಪುಣ ಅವೇನು ಬೊಕ್ಕ ಮನದಾನಿ ಕೂಡ ಬರ್ತದೆ ದೆಪ್ಪರೆ ಉಂಡ ಇಕ್ಕೋಸ್ಕರ ಮೀದು ಬರ್ತದೆ ಅವೇನು ಒಂಜಿ ಪನ್ಪುಣ ಕ್ರಮ ಅಂಚೆನೆ ಬೊಕ್ಕ ಮದಿಮಲೆನ ಆರತಿ ಮಂತ್ ಉಳ ಎಲ್ಲ ಇಪ್ಪೆರು ಮಾಮಿನಕ್ಲು ಪೂರ ರೆಡಿ ಆತೀರ ಆರತಿ ಬತ್ತೊಂದು ಅಂಚ ಉಳ ಎಲ್ಲಿತ್ತನ ಹೇಳ್ದಕ್ಕ ಐರ್ದ ದೊಂಬು ಕಾರೊಂಗಿಲ್ಲ ದಿಯೋಡೊಂದು ಪಂಡೇರು ಪಂಡ ಇಂಕ್ಲೇಟ್ ಮುರ್ತೊಲಿಯರು ಉಂತೀರ ಆಕ್ಲೆ ಕಾರೊಂಗಿಲ್ಲ ದಿಯರು ಅಂಚ ಇಕ್ಕೋಸ್ಕರ ಯಾನೆ ಕಾರೊಂಗಿಲ್ಲ ದಿಯೋಂದು ಉಳ್ಳಲಿಗೆ ಅಂಚ ಪೂರ ಆಯ್ನ ಹಿಡ್ದಕ್ಕ ಅಲ್ಲಿ ನೋಡಲಿ ಮುಲ್ಪ ಆರತಿ ಮಂತದ್ದು ಬೊಕ್ಕ ಮುರ್ತೊಲಿ ಸಾರಿ ಎಂದು ಕೊಡ್ಪೇರು ಅಲ್ಪ ದೀಪಗು ಕೈ ಮುಗಿದು ದೀಪ ಕಾರ್ಯಪ್ರ ಪಾಡ್ದನಗ ಮುಲ್ಪ ಬೊಕ್ಕ ಮುರ್ತೊಲಿ ಮನೆ ಕಟ್ಟರಲ್ಲ ಉಂಡು ಅವೇನು ಏನು ಜೋರು ಎತ್ತು ಬಂದು ಮುರ್ತೊಲಿ ಮನೆ ಕಟ್ಟುವೆ ಎಂದು ಐದು ಬೊಕ್ಕ ಅಲ್ಪ ಏತು ಪುಂಜನಕ್ಲೆ ರಾತು ಜನಕ್ಲ ಅವೇನು ಮಾಲೆನ ಮುಟ್ಟಕ್ಕ ಅಲೆಗೆ ಹೋದು ಅವೇನು ಕಟ್ಟುನ ಅಂಚ ಐದು ಬೊಕ್ಕ ಮುಲ್ಪ ಹುಳೆ ಬತ್ತನೆ ಹಿಡ್ದೊಕ್ಕ ಹಿಂಗೆ ಮುರ್ತೊಲಿ ಸಾರಿಲ್ಲ ಕೊರ್ತನ ನೆಟ್ ವೀಡಿಯೋಲು ಉಂಡು ನಿಕ್ಲೆ ತೊಗೊಂಡು ಬಣ್ಣ ನಿಕ್ಲೆ ಗೊತ್ತಾವು ಅಂಚ ಮುರ್ತೊಲಿ ಸಾರಿಲ್ಲ ಇಂಕ್ ಅಲ್ಲ ಕೈರ್ದೆ ಅಲ್ಲ ಕೊರ್ಪಲು ಅವೇನು ಇಂಕ್ ತುತ್ತೊಡೊಂದು ಭಾರಿ ಆಸೆ ಇತ್ತನೆ ಅಂಡ ಇಂಕ್ ಬೊಕ್ಕ ಟೈಮ್ ತಿಕ್ಕಂದು ಹಿಡ್ದವರ ಎಂಕ್ ತುತ್ತರಾಯ್ಜಿ ಅಂಚ ಅವು ಬಾಕಿ ಅಂಡು ತುತ್ತ ನನ್ನ ತುತ್ತುನಾಗ ಏನ ಖಂಡಿತ ವೀಡಿಯೋ ಅಂತ ಪಾಡುವೆ ಇಂಕ್ ಹೂ ಸಾರಿ ಕೊಡ್ತಿರಂದು ಏನ ಸಾರಿದ ವೀಡಿಯೋ ಪಾಡ್ದೆ ದಿಪ್ಪೊಡು ಮುರಾಣಿ ದೆಪ್ಪುನಾಗ ಅಂಡ್ಲ ನಿಕ್ಲೆ ಕೆಲವರು ತೂದಿಜ್ಜ ಅಂದ ಖಂಡಿತ ಐಟಿ ನಿಕ್ಲೆ ತೋಚ್ಪವಲ್ಲಿ ಇಂಕ್ ಹೂ ಸಾರಿ ಕೊಡ್ತೇರಂದು ನಿಕ್ಲು ಇತ್ತಿನ ವೀಡಿಯೋನ ತಗೊಂಡು ಕೊಲೆ. ಅಲ್ಪದ ಕ್ರಮ ಪೂರ ಅದು ಸ್ಟೇಜ್ ರೆಡಿ ಅದು ಉಂಡು ಮದಿಮಲೆಗಂದು ಅಂಚ ಸ್ಟೇಜಿಗೆ ಬತ್ತ ನಾನು ಮೆಹಂದಿ ಕಾರ್ಯಕ್ರಮ ಮೆಹಂದಿ ದೀಪನೆ ಅಂಚ ಮೆಹಂದಿನ ಪೂರ ರೆಡಿ ಮಂತದ್ದು ದೀದು ಎಂಕ್ಲ ಒಂಜಿ ಫೋಟೋಶೂಟ್ ಮಾಡ್ಕೊಂಡ್ರೆ ಅಂಚ ಅಡಿಗೆ ಉಂತಿ ಎಂಕ್ಲು ಯಾನು ಅಲ್ಲ ಮಾಮನ ಜೋಕ್ಳು ಇಂದು ಬಟ್ರನ ಬುಡಿದಿಲ್ಲ ಎಂಕ್ಲ ಆಯ್ತಲ್ಲಗಳು ಇಂದು ಅಲ್ಲ ಅಜ್ಜಿನ ಫ್ಯಾಮಿಲಿ
ಮಸ್ತ್ ಜನ ಉಳ್ಳೇರಾಕ್ಲು ಅಂಚ ಐದೊಕ್ಕ ಎಂಕುಲು ಬತ್ತ ಎಂಕ್ಲ ಫ್ಯಾಮಿಲಿದಾಕುಲು ಆಂಡ ಎಂಕ್ಲ ಫುಲ್ಲು ಫ್ಯಾಮಿಲಿದ ವೀಡಿಯೋ ದೆತ್ತಜೇರು ಫೋಟೋ ಮಾತ್ರ ಇತ್ತನೆ ತೂಕ ಅವೇನು ಯಾನು ಪಾಡ್ವೆ ಒಂಜ ನೆಟ್ ಇತ್ತಂಡ ಓಕೆ ಅಂಚ ಎನ್ನ ಮಗಕ್ಕಂತ ಆಲೆ ಪೋಡುದಾಯ್ತ ನಾಲು ಲೆತ್ತು ಜೋಲು ಎಂಚಿನ ಗೊತ್ತು ಜೇಲಿಗೆ ಚೂರು ಕೋಪಲ ಆತನೆ ಅಂಚನೆ ಅಕ್ಕನ ಜೋಕುಳು ಕಾರಣ ಮೈತನೆ ಬರವ ತಿಟ್ಟೇರು ಅಕ್ಕ ಬರಿಯರ ಪಂಡ ತಿಟ್ಟೆ ಅಕ್ಕಗೆ ಬರಿಯರ ಐಜಿ ಬಂಡದ ಆರು ಬತ್ತಿರು ಅಂಚ ಅಕ್ಕಗೆ ಬತ್ತಿರು ಮಸ್ತ್ ಖುಷಿ ಅಂಡ್ ಎಣ್ಣೆ ಇಲ್ಲಡೆ ಬಣ್ಣಾಗ ಎರಡ ಬಿನ್ನೇರು ಬಣ್ಣಾಗ ಒಂಜಿ ಭಾರಿ ಖುಷಿ ಅವಳು ಎಣ್ಣ ಕಡೆ ಬತ್ತಿರ ಬಣ್ಣಾಗ ನಾವು ಹೋಗ್ಬೇಕಲ್ಲ ಖುಷಿ ಅಂಚ ಮಾತೇನೆಲ್ಲ ಸೇರಿದು ಮುಲ್ಪ ಫೋಟೋ ಪೂರ ದೆತ್ತೊಂದುಲ್ಲೆರ್ ಅಂಚನೆ ಇಂದು ಎನ್ನ ಮೆಗ್ಗೆ ಬೊಕ ಮಾಮನ ಜೋಕುಲು ಅಕ್ಲ ಒಂಜಿ ವಿಡಿಯೋ ಅಂಚ ಇಂದು ಅಲ್ಲ ಅಣ್ಣನ ಅಕ್ಲ ಪೂರ ಸೇರ್ದು ಅಂಚನೆ ಮಾತೇನೆಲ್ಲ ವೀಡಿಯೋ ಇಜ್ಜಿ ಅಂಚನೆ ಮುಲ್ಪ ಜವನೀರು ಬಲಸೊಂದು ಪೂರ ಉಳ್ಳೇರು ಪಕ್ಕ ಎಂಕ್ಲ ವೀಡಿಯೋ ಅನ್ಪಿಚಾರ ಅಕ್ಕ ಅಂದ ಅಂಚ ಅಕ್ಲ ವೀಡಿಯೋ ಮಂತೊಂದುಲ್ಲೆ ಹಾಯ್ ಮಂತೊಂದುಲ್ಲೇರು ಅಲ್ಪಡ್ದಲ್ಲ ಅಂಚನೆ ಮುಲ್ಪ ಪೂರ ಜನ ಒಣಸದ ಕವಜುಡುಲ್ಲೇರು ಪೂರ ಒಣಸಡು ಬ್ಯುಸಿ ಆದುಲ್ಲೇರು ಒಣಸ್ ಮಂತೊಂದು ಅಂಚನೆ ಎಂಕ್ಲು ಒಣಸ್ ಲೇಟ್ ಆಂಡ್ ಅಂಚ ಎನ್ನ ಒಣಸ್ ಅವಡತ್ರ ಎಂದು ಎರಡನ ಮೊಬೈಲ್ ಕೊಡ್ತಿದ್ದೆ ಅಂಚ ಆಕಲು ವೀಡಿಯೋ ಮಂತಿನ ಒಂಜಿ ಈ ವಿಡಿಯೋ ಒಂಜಿ ತಿಕ್ಕಂಡು ಏಜಿಂದ ಈ ವಿಡಿಯೋ ಎಲ್ಲ ತಿಕ್ಕದಂದು ಸುಮಾರು ವೀಡಿಯೋ ಮಿಸ್ ಆದು ಮಸ್ತ್ ವೀಡಿಯೋ ಮಿಸ್ ಆತಂಡು ಅಂಚ ಬೊಕ್ಕ ಇದು ಪೂರ ಆಯ್ನಡ್ದೊಕ್ಕ ಡ್ಯಾನ್ಸ್ ಪೂರ ಇತ್ತಂಡು ಜೋಕುಲು ಪೂರ ಡ್ಯಾನ್ಸ್ ಮಂತದೇರು ಅಂಚೆನೆ ತುಲೆ ಉಂಡು ಎಂಕ್ಲ ವೀಡಿಯೋ ಏನು ಇಜ್ಜಿಂದಿನ್ನೆ ಎಂಕ್ಲ ಫ್ಯಾಮಿಲಿದ ವೀಡಿಯೋ ಬೊಕ್ಕ ಇಂದು ನಮ್ಮ ಮೆಗ್ಗೆನ ಫ್ರೆಂಡ್ಸ್ನಾಕ್ಲು ಪೂರ ಇಂದು ದೊಡ್ಡ ಪಂಡ ಎಂಕ್ಲ ಶಾಲೆಡ್ ಹೆಲ್ಪರ್ ಆದಿತ್ತನಾರು ಅಂಚ ಐದಕ್ಕ ಜೋಕುಲ್ನ ಡ್ಯಾನ್ಸ್ ನೆಕ್ಸ್ಟ್ ಎನ್ನ ಜೋಕುಲ್ನ ಡ್ಯಾನ್ಸ್ ಎಲ್ಲ ಉಂಡು ಗಗನುಲ ವಿಕಾಸುಲ ಡ್ಯಾನ್ಸ್ ಮಂತದೇರು ರಡ್ಡೆ ಜನಲ ಅಂಚ ಆ ವಿಡಿಯೋಲ್ಲ ಯಾನು ನೆಟ್ ಪಾಡೊಂದುಲ್ಲೆ ನಿಕ್ಲೆಗ್ ತೋನಿಪ್ಪು ಅಕ್ಲ ಪೂರ ವೀಡಿಯೋ ಎಂಕ ತಿಕ್ಕಜಿ ಚೊಬ್ಬೂರು ವೀಡಿಯೋ ತಿಕ್ಕಂಡು ಅಂಚ ಏನು ಪಾಡೊಂದುಲ್ಲೆ ಅಂಡ ನೆಟ್ ಪಾಂಡಲ ಎಂಕ್ಲೆಗ್ ವಾಯ್ಸ್ ಪಾಡೋದೇ ಯಾವಡಾದ್ರೆ ಪಂಡ ಹೆಚ್ಚಿನ ಕಾಪಿ ರೈಟ್ ಬರ್ಬೋದು ಅದಕ್ಕೋಸ್ಕರ ನೆತ್ತ ವಾಯ್ಸ್ ಪಾಡ್ದಜಿ ಇಂಚೆನೆ ಯಾನು ವಾಯ್ಸ್ ಕೊಡೊಂದುಲ್ಲೆ ನೆಕ್ಸ್ಟ್ ಎಂಕ್ಲ ಡ್ಯಾನ್ಸ್ ಪೊಂಜೋನಕ್ಲ ಮಾತೆರ್ನ ಖುಷಿ ಮದಿ ಮಲಿನ ಟೊಟ್ಟು ಕುಳ್ಳದು ಡ್ಯಾನ್ಸ್ ಅಂತೂ ಎರಡ ಫಸ್ಟ್ ಟೈಮು ಫಂಕ್ಷನ್ ಪಂಡ ಆತ ಖುಷಿಟ್ಟು ಒಂಜಿ ಡ್ಯಾನ್ಸ್ ಮನ್ಪನೆ ಕಡಿಮೆ ದುಂಬು ಪೂರ ಡ್ಯಾನ್ಸ್ ಪೂರ ಮಂತಂದ್ರೆ ಮದಿಮೆ ಯಾಕಂದ್ರೆ ಫಸ್ಟ್ ಏನ ಡ್ಯಾನ್ಸ್ ಮನ್ಪರೆ ಮುಲ್ಪ ಎನ್ನ ಇಲ್ಲ ಡೈನ್ ಹಿಡ್ದವರ ಅಂಚನೆ ನಿಗಳು ಈ ವಿಡಿಯೋ ಉಂಟು ಬಂದ್ಕೊಳ್ಳಿ.